ಮುಗುರು ಮುಖ್ಯ ಆಂಡ್ ಅರಲ್ ಪೊರ್ಪಾಂಡ್ ಪಂಡೇರು ಬಂಗಾರನ ಪುಡಿಕ್ಕೆ ಒಲ್ಲಿನ ತೊಡಂಕು ಪತ್ತದು ಕಟ್ಟೆ ಮಿತ್ತು ಪೋಯೇರು ಗೆಲ್ಲು ಪತ್ತು ಮರಕ್ಕೆ ಪೋಯೇರು ಕನ್ಯಾಗೆಡ ಬನ್ನೆ ಮಗ ಉನೇನು ತರೆಕು ಮುಡಿತದು ತೋಜ ಪೋಡು ಕಂದೆಲ್ ಪತ್ತು ನೀರು ಪೋಂದೆ ತಿಪ್ಪಿ ಪತ್ತು ತೂಕು ಪೋಂದೆ ತೋಜ ಮಾಜಾದು ಉಪ್ಪಡೆ ಪೂರ್ಣ ತರೆಕು ಮುಡಿತದು ದಜ ಕನ್ಯೆಗೆ ತೂಲ ಬಲಜ ಕನ್ಯೆಗೆ ತೂಲ ಯಾನ್ ಸುಲ್ಬನ್ಪಿನಟ್ಟು ತೂಲ ಆತು ಬನ್ನಾಗ ಮಿತ್ತಡ್ಯಾಗ ಕೈ ಕೊರಿಯರಿಗೆ ತಿರ್ತಡ್ಯಾಗ ಕಾರು ಕೊರಿಯರಿಗೆ ಇಂಚ ನಿಲ್ಕನಾಗ ಮೆಗ್ಗೆಲ್ಲು ಬರ್ಪೇರು ಪಾರಾಯರು ಒಡೆ ಪಾರಾಯರು ಕನ್ಯೆಗೆನ ತಿಗಲೆಗ್ ಪಾರಾಯರು ಬಲತ ಸಿರಿಮಿರೆಕ್ಕಂದು ಪಾರಾಯರು ಒಡೆ ದಿನ ತೊಂದು ಕೂಟದ ಕಲಕ್ ಬರೋಡು ಸತ್ಯ ಬೇನೋಡು ಅಲ್ಲ ಮೊಲ್ ಕೈಟೊಂಜಿದ್ದ ಆಯ ಮುಟ್ಟುದೇನೋ ಮುಟ್ಟುದಿದ್ದೆ ನಂದು ಗೊತ್ತು ಜತ್ತ. ಅಡಿತು ಪಾಡಿ ಕಜಾವುಡು ಕೊಡಿತು ಪಾಡಿ ದೂಲುಡು ಒಂಜಿ ಸಸಿ ತಿಕ್ಕುಡು ಸಸಿ ಪಂಡ ದೈ ಗಿಡ ಎಲ್ಯ ಏರೆಗ್ ಅಜ್ಜೆರು ಬ್ರಹ್ಮದೇವರೆಗ್ ಒಂಜಿ ಸಸಿ ತಿಕ್ಕುಡು ಸಸಿ ತಿಕ್ಕಿನೆ ನಾವೇನು ಪರ್ತದು ತುಯಿಯರು ಕಡೆ ಕೊಡಿಪಿದಿತ್ತು ಒಂದು ಪಾರಿಜಾತ ಗಂಧ ಸಸಿ ಸಸಿ ನಡೋಡು ಎಂಕ್ ಕಟ್ಟೆ ಕಟ್ಟೋಡು ನೀರು ಗಿಡ ಓಡು ಪಂಡದು ಆ ಸಸಿನ ನಡಿಯೇರು ಇಲ್ಲದೆ ಇದ್ದರು ನಡಿಯೇರು ಬ್ರಹ್ಮದೇವರು ನಡೆದು ದಿನೋಡ ದಿನ ನಾವೇನು ತಾಂಕೊಂಡು వచ్చారు ತಾಂಕೊಂಡು ನಾಲ್ಕು ಗೆಲ್ಲು ನಾಲ್ಕು ಲೋಕಕ್ಕೆ ಪೋಣು ಒಂಜಿ ಗಂಗೆ ಗಂಗೆ ನಾಲ್ಕು ದೇಶಕ್ಕೂ ನಾಲ್ಕು ಗೆಲ್ಲು ನಾಲ್ಕು ದೇಶಕ್ಕೂ ಪೋಣು ಒಂಜಿ ಕಟ್ಟೆ ಕಟ್ಟದು ಭಾರಿ ಪೊರ್ಲು ತಾಂಕೊಂದುಲ್ಲೇರು ದಿನಾನ ದಿನೊಟ್ಟು ಮನನ ಮನೊಟ್ಟು ಲಕ್ಕೊಂದು ಪಿದೈ ಬಣ್ಣಗಾರು ಮುಗುರು ಮುಖ್ಯ ಆತನು ಅರಳು ಮುಗುರು ಮುಖ್ಯ ಅರಳ್ದು ತೂನಗ ಮನವರ ಸಂತೋಷ ಸತ್ತಿಗೆ ದಾತು ಬಲ್ಲ ಪೂ ಪಾರಿಜಾತಕ ಸತ್ತಿಗೆ ದಾತು ಬಲ್ಲ ಪೂ ತೂದು ಭಾರಿ ಸಂತೋಷ. ಯಾನು ಸಸಿ ನಡೆಯುವುದು ಕಟ್ಟೆ ಕಟ್ಟದು ಬಂಗ ಬರ್ತತ್ತು ತಾಂಕೇಡ ಇನ್ನು ಮುಗುರು ಮುಖ್ಯ ಆಂಡ್ ಅರಲ್ ಪೊರ್ಪಾಂಡ್ ಪಂಡೇರು ಬಂಗಾರನ ಪುಡಿಕ್ಕೆ ಒಲ್ಲಿನ ತೊಡಂಕು ಪತ್ತದು ಕಟ್ಟೆ ಮಿತ್ತು ಪೋಯೇರು ಗೆಲ್ಲು ಪತ್ತು ಮರಕ್ಕೆ ಪೋಯೇರು ತೊಟ್ಟೆ ಕುರುವೆ ನಿಲ್ಕೆ ಪುರ್ಪ ಗೆಲ್ಲು ಪತ್ತು ಬಗ್ಗಾದು ಕೊಯ್ಯೇರು ಕೊಯ್ದು ಚಾವಡಿದ ನಡುವಾರ ಕಂತೇರು ನೂಲುದಾಂತ ಮಾಲೆ ಕಟ್ಟಿಯರು ಚೆಂಡು ಪಾಡಿದು ಮಡಿತೇರು ಮಡಿತದ್ದು ಈಗ ಪುರ್ಪದ ಚೆಂಡನ್ನು ಕೈಟ್ ಪತ್ತೊಂದು ಪಂಡೇರು ಎನ್ನ ಮರುಮಲ್ ಕನ್ಯೆಗೆ ಈ ಪೂನು ಸುರುವಾಯಿ ಪೂನು ಎನ್ನ ಮರುಮಲ್ ಕನ್ಯೆಗೆ ಮುಡಿದೋಡು ಮುಂದೇನು ಏರುಕೊನದು ಕುರುವೇರು ಪಂಡದು ಮನಸ್ಸು ಇನ್ನೇರು ಸೂರ್ಯಚಂದ್ರೆ ರಡ್ಡು ಜನ ಮೆಗ್ಗೆ ಬಲ ಉಳ್ಳೇರು ಆ ಸೂರ್ಯಾಗ ಪಗೆಲನ್ನು ದೊಮ್ಮುಗೋನು ಕಾಯರ ಉಂಡು ಚಂದ್ರಾಗ ರಾತ್ರಿಯನ್ನು ತಿಂಗೊಳ್ದ ಒಲ್ಪ ಕಾಯರ ಉಂಡು ಅಕುಲು ಓಲ್ ಬರಿಯರ ಸಾಧ್ಯ ಒಟ್ಟುಕಾದು ಬರಿಯರೆ ಏಪ ಸಾಧ್ಯ ಅಂದ್ ಪಂಡುದು ಮನಸ್ಸುಡು ಪಂಡು ನಾಲಾಯ್ ದೊಂಡೆಡ ಓಟ ಮೆಗ್ಗೆಲ ಫಲ ಎಲ್ಲ ಬತ್ತು ಎದುರು ಉಂಚಿಯೆ ಎಂಕುಲು ಕೊನೋದು ಕೊರ್ಪ ಎಂಕಲ ಪಲಿಗೆ ಅಂದು ಪಂದು ಎಂಕ ತನಕಂದು ಈ ಪೂತ ಚೆಂಡು ತೊಂಡೇರು ಅಪ್ಪು ಈ ಪೂತ ಚೆಂಡು ಕೊರ್ದು ಪಂಡೇರು ಉಂದೇನು ಕನ್ಯಾಗೆಡ ಬನ್ನೆ ಮಗ ಉಂದೇನು ತರೆಕು ಮುಡಿತದು ತೋಜ ಮಾಜಾದು ಪೋಡು ಕಂದೆಲ್ ಪತ್ತು ನೀರು ಪೋಂದೆ ತಿಪ್ಪಿ ಪತ್ತು ತೂಕು ಪೋಂದೆ ತೋಜ ಮಾಜಾದು ಉಪ್ಪಡೆ ಈ ಪೂನು ತರೆಕು ಮುಡಿತದು ಏರೆಗಳ ತೋಜು ಲೆಕ್ಕ ಆ ಒಂದು ಪಂಡೇರು ಪೂತ ಚೆಂಡು ಬತ್ತವ್ ಪೋಯರು ಪೋನ ಒಡೆ ಪೋಯರು ನಾಗರಾಜಾವ್ಗು ಮದ್ಮೆ ಆಲ್ತು ಕೊರ್ತಾರೆ. ಕನ್ಯಗೆ ನಾಗರಾಜ ಅವನ ಅರಮನೆಗೆ ಪೋಯರು. ಪೋನಾಗ ಕಂಬಳದ ಕಟ್ಟಪುನಿಯ ಪೋನಾಗ ಸುಂಕನಂದ ಉಜ್ಜಲಡು ಕುಲೊಂದು ನಾಗರಾಜ ಅವು ತೂವೊಂದುಲ್ಲೇರು. ಕನ್ಯಗೆ ಉಲಾಯಿ ಅಟಿಲರೆ ಗನ್ನದ ಬೇಲಿಡುಲ್ಲೇರು. ಆತು ಪುರ್ತನಾಗ ಅಲಾಜ ಕನ್ಯಗೆ ನೀನ ಮೆಗ್ಗೆಲ್ಲು ಬತ್ತಿ ನಿಂದಾಜೆ ಕಣ್ಣಗೆ ತೂಲಜ್ಜೆ ಕನ್ಯಗೆ ಬಂಡೇರು. ಎನ ಮೆಗ್ಗೆಲ್ಲು ಬರಿಯರೆ ಇತ್ತುಂಡ ಈರ್ದಾನೆ ಪಂತುವಾರು ಯಾಂದಾನೆ ಕೇಂದುವೆ. ಎನ ತಗ್ ಮೆಗ್ಗೆಲ್ಲು ಬರ್ರೆ ಇತ್ತುಂಡ ಎನ ಮೆಗ್ಗೆಲ್ಲಿಗೆ ಪಗ್ ಒರಿಯಾಗ ಪಗೇಲಿನ ದುಂಬು ಕೊನ ಕಾಯರ ಉಂಡು, ಒರಿಯಾಗ ರಾತ್ರಿನ ತಿಂಗೊಲ್ನ ಬೊಲ್ಪು ಕಾಯರ ಉಂಡು. ಅಕುಲು ಬರಿಯರೆ ಇತ್ತುಂಡ ಈರ್ದಾನೆ ಪಂತುವಾರು ಯಾಂದಾನೆ ಕೇಂದುವೆ ಅಂದ್ ಉಲಾಯಿರ್ದೆ ಪಂಡೇರು. ಇಂದಾಜೆ ಕನ್ಯಗೆ ತೂಲ ಬಲಜೆ ಕನ್ಯಗೆ ತೂಲ ಯಾನ್ ಸುಲ್ ಪನ್ಪಿನಟ್ಟು ತೂಲ. ಆತು ಬಣ್ಣಗ ಮಿತ್ತಡ್ಯಾಗ ಕೈ ಕೊರಿಯರಿಗೆ ತಿರ್ತಡ್ಯಾಗ ಕಾರು ಕೊರಿಯರಿಗೆ ಇಂಚ ನಿಲ್ಕನಾಗ ಮೆಗ್ಗೆಲ್ಲು ಬರ್ಪೇರು. ಮೆಗ್ಗೆಲ್ಲೇನು ತೂದು ಮನವೂರ ಸಂತೋಷ ಅಂಡ್ ಸಂತೋಷ ಅಂಡ ಬೇರೆ ಸುಂಕನಂದ ಉಜ್ಜಾಲ ಲಕ್ಕಿಯರು. ಲಾಕದು ಕಂಚಿನ ಕೈರಂಕಗು ಒಂದು ಕಲ್ಲ ಮರಗೆ ಕಂಚಿನ ಕೈರಂಕ ಪಾಡಿಯರು. ನನ್ನ ಕಲ್ಲೇನ ತಂದು ಮೋನೆದ ಮುತ್ತಿ ಬೇಗಾರು ದೆಕ್ಕಲೆ ಮಗ ಮಗ ಸಿಗಲೇದ ಯಮದೂಲ್ ತೆಕ್ಕಿಲೇನು ಪಂಡೇರು. ಅಕಲೆ ನಡುವಾರ ಕಾಯ ಕುವೆಲಡು ನೀರು ತೆತ್ತು ಮೊಯ್ತೇರು. ಕೈಗಾರ್ದೆ ಸುಂಕನಂದ ಉಜ್ಜಲಡು ಕುಲ್ಲಿಯೇರು. ನನ್ನ ಕಲ್ಲೇನು ದತ್ತು ಬಲತ್ತು ಬಾಡ್ದು ನಡುಕು ನಾಗರಾಜ ಕುಲ್ಲಿಯೇರು. ಅದು ಪೊರ್ತಿನಾಗ ಪಿಂಗ ನೋಡು ಪೇರ್ಲ ಗಿಂಡೆ ನೀರ್ಲ ಪತ್ತೊಂದು ಕನ್ಯೆಗೆ ಬತ್ತೇರು. ಭಾರಿ ಸಂತೋಷ ಬರ್ತದೆ. ಅಲ್ಲಿ ಕೊರಿಯೇರು ಕೊರ್ನಾಗ ಕೊರ್ದಾನಾಗ ಈ ಪೂತ ಚೆಂಡು ದೆತ್ತದು ಪಲ್ಲಿಗೆ ಕೊರಿಯೇರು. ತಮ್ಮಲೆ ಪಂಚಿನೆನ್ನ ಪಂಡೇರು ಇಂಚ ಇಂಚ ಪಂತೇರು. ಈ ಪುರ್ಪೊನು ತರೆಕ್ ಮುಡ್ತದು ತೋಜಮ್ಮಾಜ ಅದು ಉಪ್ಪೊಡುಗೆ ಕಂದೆಲ್ ಪತ್ತು ನೀರು ಪೋಚಿಗೆ ತಿಪ್ಪಿ ಪತ್ತು ತೂಕು ಪೋಚಿಗೆ ಆವು ಪಂಡೇರು. ಪೂತ ಚೆಂಡು ಕೊನದು ಲೈ ದೀಯೇರು ತಡ್ಡ್ಯಾಡು ದೀಯೇರು ದೀದು ಮಿತ್ತು ತಡ್ಡ್ಯಾಡು ದೀಯೇರು. ದೀದು ತವ ಅಟಿಲಾರ ಗಣದ ಬೇಲೆ ಮಲ್ತದು ಅಕಲಿನ ಒಣಸು ಬಲ್ಮಾನ ಮಲ್ಪಾದು ಅಕಲಿನ ಕಡಪುಡಿಯೇರು. ಆಕುಲು ಅಂಚಿ ಪೋಯಿನ ತುಯ್ಯೇರು ತರೆ ಮುಡಿತೆ ತರೆ ಬಾರಿಯೇರು. ಬೊಲ್ಲಿನ ಬರ್ಪನೇಡು ಬಂಗಾರಿನ ಉರುವನೇಡು ಊರಿಯೇರು. ಬೊಲ್ಲಿನ ಬರ್ಪನೇಡು ಬಾರಿಯೇರು. ಬಲತ್ತು ಬಡು ಬಲಮುಡಿ ಏರಿಯೇರು ತರೆ ಸೂಡಿ. ಯಾರು ಉಲಾಯಿ ಪಲಾಯಿಡು ನೀರು ಮುಗಿದು ಪಂಡೇರು. ಕಂದೆಲ್ ಪತ್ತದು ನೀರಿಗೆ ಪೋಯೇರು ಕಟ್ಟೆ ನೀರು ಕನಪೇರು. ಕಂದೆಲ್ ಪತ್ತ ನೀರಿಗೆ ಪೋನಕ ಸಾವಿರ ಅಸುರರೇನು ನೂತ್ರ ದೇವೇರು ಕುಲೇನು ಪಾಡ್ದು ಕೃಷ್ಣ ದೇವೇರು ಮೆತ್ತು ಮೇದಿ ಮಲ್ಲ ಒಕ್ಕಡು ಚೆಂಡ ಪಾಡು ಚೆಂಡಾಟ ಬೊಂದುಲ್ಲೇರು. ಕನ್ಯೆಗೆನ್ ತುಯ್ಯೇರು ಕನ್ಯೆಗೆನ್ ತುಯ್ಯೇರು ಚೆಂಡು ತೆತ್ತೇರು ಬಲತ ಕೈಟ್ ತೆತ್ತೇರು ತಿರ್ತು ಪಾರೇರು ಭೂಮಿ ಪಾರೇರು ಒಕ್ಕಲು ಮೇದಿ ಮಲ್ಲ ಒಕ್ಕಡುಲ್ಲೇರು ತಿರ್ತು ಪಾರೇರು ಪಾರಾಯರು ಒಡೆ ಪಾರಾಯರು ಕನ್ಯೆಗೆನ ತಿಗಲೆಗ್ ಪಾರಾಯರು ಬಲತ ಸಿರಿಮಿರೆಕ್ಕಂದು ಪಾರಾಯರು ಪಾರಾಯನ ಚೆಂಡುನು ಮೇರೆ ಗೊತ್ತ ನಾರ್ಲ ಸತ್ಯದಾರತ ಕನ್ಯೆಗೆ ಅರೆ ಗೊತ್ತ ಚೆಂಡುನ್ ದೆತ್ತದು ಬಗ್ಗದು ಪೆಜ್ಜಿಯರು ಪೆಜ್ಜಿದು ಕಂದೆಲ್ದಲ್ಲ ಪಾಡೊಂಡೇರು ನೀರು ಪತ್ತೊಂಡೇರು ಬತ್ತೇರು ಬತ್ತೇರು ನೀರು ಕೊಂದು ಫಲ ಹಿಡ್ದಿಯೇರು ನೀರು ಕೊಂದು ಫಲ ಹಿಡ್ದಿಯೇರು. ಮಧ್ಯಾಹ್ನದ ನಿದ್ರೆ ಸೌಕರ್ಯ ಎತ್ತೇರು ಎತ್ತಿದನಕ ಚೆಂಡು ಕನ್ಯೆಗೆ ಚೆಂಡು ಕೊನಾಲೆ ಕನ್ಯೆಗೆ ಚೆಂಡು ಕೊನ ನಮ್ಮ ಚೆಂಡು ಇಜ್ಜೆ ಚೆಂಡು ಚೆಂಡುದ ಬಿರಿ ಬತ್ತೊಂದು ಕೃಷ್ಣ ದೇವರು ಬತ್ತೀರು. ಚೆಂಡುದ ಬಿರಿ ಬತ್ತೊಂದು ಬಂದಾಗ ಬತ್ತದು ನಾಗರಾಜ ಅವಡ ದೂರು ಕೊರಿಯೇರು. ಕೈ ತತ್ತದು ಚೆಂಡು ತೀರ್ತು ಬೂರ್ನು ಎಂಕುಲು ಗೊಬ್ಬುನಾಗ ಆ ಚೆಂಡುನ ಕನ್ಯೆಗೆ ಪತ್ತೊಂಬತ್ತಲ್ಲ ಯಾನ್ ಕೇಣ್ವೆ ಪಂಡೇರು ಉಲ್ಲ ಕೇಂಡೇರು ಯಾನ್ ಕಣ್ಣುಡು ತೂತುಜಿ ಕೈಟ್ ಬತ್ತುಜಿ ಚೆಂಡು ಹೆಂಗೆ ಗೊತ್ತುಜಿ ಏಜ್ಜೆನ್ ನಾ ಕೊರ್ಲ ಪದ್ನಾಜ ಬತ್ತಾರದ ಕೃಷ್ಣೆ ಕೊರ್ಲ ಕಂದಡ ಕೊರ್ಲ ಇಕ್ಕ ಚಿಕ್ಕದುಂಡ ಕೊರ್ಲ. ಯಾನ್ ಕಬಟದ ಚೆಂಡುನು ಯಾನ್ ಕಣ್ಣು ತೂತುಜಿ ಕೈಟ್ ಬರ್ತದೆ ಬರ್ತದೆ ಪೋಯೇರು ಆಲ್ ತೂತು ಜಲ್ಗೆ ಕಣ್ಣು ತೂತು ಜಲ್ಗೆ ಕೈಟ್ ಬರ್ತದೆ ಜಲ್ಗೆ ಚೆಂಡು ಯಾನ್ ತಾತ ಮಲ್ಪೋಡು ಕಣ್ಣು ಆಲ್ ಏಕ್ ತಿಕ್ಕಿದಿಜಿಗೆ ಅದಕ್ಕೆ ಪೋಯೇರು ಪೋಯೇರು ಪೋದು ಪೋದು ದಾನ ಮಲ್ತೇರು ಮೇರೆಗ್ ಓಲೆ ಬುಡಿಯೇರು ಕೂಟದಗಲಕ್ಕೆ ಓಲೆ ಓಲೆ ಬುಡಿಯೇರು ನಾಗರಾಜವು ಕೂಟದಗಲಕ್ಕೆ ಅಕಲೊಂಜಿ ಕೂಟ ಮೀಟಿಂಗ್ ಅಡೆ ಓಲೆ ಬುಡಿಯೇರು ಓಲೆ ಕಡೆ ಬುಡಿಯೇರು ನೇರು ಪೋಯೇರು ಕೂಟದಗಲಕ್ಕೆ ನಾಗರಾಜ ಕೂಟದಗಲಕ್ಕೆ ಪೋದು ಪೋನಾಗ ದೂರ ಹೋಗುತ್ತು ಏರು ಕಲಾತಾರ ಕಾಯಿ ಮಲ್ತೇರು ಲೆಪ್ಪುಲ್ಲ ನಾಗರಾಜ ಬೇಡ್ದಾದ ಪಂಡೇರು ಕೃಷ್ಣದೇವರು ಎನ್ನ ಫಲಯನ ಮಗಕ್ಕೆ ನೂಲು ಪಾಡು ನೂಲ ಮದ್ಮ ಎನ್ನ ಆಯ್ತ ದೊಸ್ತು ಪೂರ ಮಾಸುದು ಈರ್ನವರ ಎಂಕ ಕೊರ್ಲೆ ಎನ್ನ ಎಣ್ಣೆ ಈರು ಪಾಡ್ಲೆ ಸತ್ಯವರು ಬಿತ್ತೀರು ಆರ್ನ ಆಯ್ತ ದೊಸ್ತು ಕೃಷ್ಣದೇವರೇ ಕೊರಿಯೆ ಆರ್ನ ಆಯ್ತ ದೋಸ್ತು ಪಾಡೊಂದು ಬತ್ತೇರಿಗೆ ಬೇರು ಬಾಕಿಲ್ ದೀಪುನ ಗುರ್ತ ಬಂಡದ ಪೋತೀರು ಏರೆಗ್ ಕನ್ಯೆಗೆ ನಂದಾಲ ಬೊತ್ತಾದ್ ಪೋತೀರು ಆ ಬೇರೆ ತಾನ ಮಲ್ತೇರು ಬತ್ತೇರು ಬಾಕಿಲ್ ದೀಪುಲ ಕನ್ಯೆಗೆ ನಾಗ ರಾಜವನ ಸೊರೊಟ್ಟು ಪಂಡೇರು ನಾಗ ಎನ್ನ ರಾಜಾವು ಬಂದಾಗ ಇಂಕ್ ಗುರ್ತ ಬಂಡದ ಪೋತೀರು ಎನ್ನ ರಾಜ ಹೊತ್ತುನಿ ಮೇರ್ನ ಮುತ್ತು ಮುದುರೆದ ಉಂಗಿಲ ದೆತ್ತದು ಕಂಡಿಡೆ ಪಡಿಯೇರು ಎನ್ನ ರಾಜಾವನ ಮುತ್ತು ಮುದುರೆದ ಉಂಗಿಲ ಅಂದು ಎನ್ನ ರಾಜಾವ ಹತ್ತು ಬಂಡೀರು ಪ್ರತಿ ಒಂಜಿ ದುಸ್ತಾಯ್ತೊನ್ನ ಬೊಲ್ಲಿಕಾಟಿ ಬುರುಡೆ ದೆತ್ತು ಪಾಡಿಯೇರು ಅವೇನು ತೂದುಲ ಬಂಡೇರು ಎನ್ನ ರಾಜಾವನ ಬುರುಡೆ ಅಂದು ಎನ್ನ ರಾಜಾವ ಹತ್ತು ಅಂದು ಪಂಡೇರು ಆಯ್ತಲ ಸೋತೇರು ಪೋಯೇರು ಪಿರ ಪಿರ ಪೋದು ಪದ್ರಾಡು ಪಚ್ಚ ಕಂಜಿಲೆ ಪದ್ರಾಡು ಬೊಲ್ಯ ಕಂಜಿ ಬೊಲ್ದ ಕಂಜಿಲೇನು పొట్టెದ ಕೇಕ್ ಬುಡ್ದು ಬೇರೆ ತೇರ್ನಕ ಮೂಲು ಕವಲ್ ಇತ್ತಿನಾಳು ಆ ಅವು ಲೆತ್ತು ಬಂಡೇರು ಮೂಲು పొట్టెದ ಕೇತಿನ ಒಂದುಂಡು ಕೈ ಕಂಜಿ ಉಂಡು ಅವ್ರು ಕವಲ್ ಇತ್ತಿನಾಳು ಪೋಯಾಳು ಹೋದು ಅಲ್ಪ ಅದಾಗ ಬತ್ತೇರು ಅದಾಗ ಬತ್ತಲ ಓಲು ವಾರ ಪಣ್ಣಗಲ ಎನ್ನ ರಾಜ ಹತ್ತುಂದೆ ಬಾಕಿಲ್ ದೆತ್ತುಜೇರು ಕನ್ಯೆಗೆ ದೆತ್ತುಜೇರು ಕನ್ಯೆಗೆ ದೆಪ್ಪನ್ನು ಅಲ್ತು ಪೋಯೇರು ಅಲ್ತು ಪೋದು ಮಡ್ಡಿಯಲ್ಲಿ ಮಡಿತ ಕುಂಟು ಪತ್ತೊಂದು ಬರೋಂದುಲ್ಲಿಕ್ಕೆ ಓಡೆ ರಾಜವನ ಇಲ್ಲಡೆ ದಿನೋಲ ಕನಪಿನ ಆಯ್ ಬನ್ನಾಗ ಅಡ್ಡ ಕಟ್ಟಿ ಗುಜ್ಜಿ ತೋಡ ಮೇಡು ಉಂಚಿ ಏರಿಕೆ ಕೃಷ್ಣದೇರಿ ಈ ಒಡೆ ಕುನಪ್ಪನ ಕುಂಟು ಉಂಡು ಕುಂತ್ಕೆಂಡೆ ಯಾನ್ ನಾಗರಾಜ ಅವನ ಮನೆಗೆ ಎನ್ನ ನಿಚ್ಚದ ಒಂದು ಕುನಪ್ಪನ ಅಪ್ಪನ ಎಂಚ ಕೊರ್ಪುನವ್ಲು ಕುಂಟು ಕೊನೋದು ನಾನು ಮನೆಟ್ಟು ದೀಪಿನಿ ಕಣ್ಣೆಗೆ ನೀರು ತಳಿತದ್ದು ಅವೇನು ಕುನಪ್ಪೇರುಲಾಯ್ ಪಂಡೆ ಅಪ್ಪಂಡ ಇನಿ ನಿಕ್ ಯಾನು ಕಲಸೆಡು ನೀ ಕಲಸೆ ರೂಪಾಯಿ ಕೊರ್ಪೆ ಈ ಇನಿತ್ತ ದಿನೊಟ್ಟು ಕೋನೋದು ಕಣ್ಣೆಗೆನ ಕೈಟು ಕೊರೋದು ಹ್ಞೂ ಆವು ಎನ್ನು ಇಂಕು ಎನ್ನು ನಾಲ್ಕೇರು ನೋಪೇರು ಈ ದಾಲ ಆಪುಜೇರು ನೋಪುಜೇರು ದಾಲಜ್ಜಿ ಇನಿತ್ತ ದಿನೊಟ್ಟು ಕೊನೋದು ಈ ಕೈಟು ಕೊರೋದು ಯಾನ್ ನೆಟ್ಟೇನೆ ಉಂಟು ಈ ಕೊರ್ದು ಬರೋ ಬನ್ನಟ್ಟೆ ಆ ನೆಟ್ಟೇನೆ ಉಂಟು ಆಯ್ ಪಾಪ ಪೋಯಿಡ್ದು ಕಾಂತೆಗೆ ಕಾಂತೆ ಬತ್ತಿದೆ ಅದು ಯಾಪಲ ಮನೆಟ್ಟು ಇದು ದೀಪಿಂಗಾಯೆ ಕನ್ಯೆಗೆ ನೀರು ತಂದು ಕುಣಪಿದ್ದಲ್ಲ ನಾನು ಕೈಟು ತಂದು ಕೈಟು ಉರಿ ಬಂಡೆ ಕೈಟು ಅರೆ ಗೊತ್ತಾನು ಒಂದು ದಾಲ ಪೋಡ್ ನೆಟ್ಟು ನಿನ್ನ ಅಮ್ಮನ ಪಾತೆರ ಕೇಂಡದು ಈ ಎಂಕ್ ಕೈಟು ದಂಡೆ ಆತ ಇನಿ ಏನ ರಾಜಾವು ಬರಡು ನಿನ್ನ ಬೇರಿಕ್ ತೂರಿ ಮುಳ್ಳು ಚೂಡಿ ಕಟ್ಟಾದು ನಿನ್ನ ಬೇರಿಕ್ ದಲ್ಯಾವೆ ಏನ ರಾಜಾವು ಬರಡು ಪಂಡ ಆಯಕ್ ಬಾಸೆ ಕಟ್ಟಿರು ಆಯ್ ಪೋಯಿ ಪೋನಾಗ ಅವಳು ತಡಮೆಡೆ ಉಳ್ಳೇರು ಕೇಂಡೇರು ನಂಗೆ ಇಂಚ ಇಂಚ ಕೊರಿಯ ಕೈತು ಇಂಚ ಇಂಚ ಪಂಡೇರು ಹಾಂ ಪನ್ನಡಲ್ ಈ ಪೋ ಈ ಕೈಟು ಕೊರಿಯಾನ ಕೈಟು ದಂಡೆ ಆನ್ ಕೈಟು ದಂಡೆ ದಂಡೆ ಇಂಚ ಇಂಚ ಪಂಡೇರು ಅಲ್ತು ಪೋಯೇರು ಕೂಟದ ಕಲಕ್ ಪಿರ ಪೋಯೇರು ಕೂಟದ ಕಲಕ್ ಪಿರ ಪೋದು ಇಜ್ಜಂದಿನ ಚಾಡಿ ಪಂಡೇರು ಅವಳು ಮಡ್ ಮಡಿತ ಮಡ್ಡೆಲೆ ಆನಡಪ್ಪ ಗೊಬ್ಬೊಂದು ಸುರ್ಕೊಂಡು ನಿನ್ನ ಬುಡತಿ ಕನ್ಯಕ್ಕೆ ಎಲ್ಲ ಹ್ಞೂ ಐಕೆ ಏನ ಕಲೆದಂತಿ ಕನ್ಯಕ್ಕೆ ಕಲೆ ಪುಟ್ಟವಡ ಈ ಅಲ್ಲಿ ಸತ್ಯದ ಕನ್ಯಕ್ಕೆ ಬೋಡಾಯಿನ ಪನ್ನಾಗಲ್ಲ ಯಾ ಸತ್ಯಲ ನಿನ್ನ ಇಲ್ಲಡೆ ಪೋದು ತೂಲ ಕೂತಾವು ಪಣ್ಣದಾನಕ ಅಲ್ಲೇನು ಸತ್ಯ ಕೂಡ ಓಲೆ ಸತ್ಯ ಬೆನೋಡು ಅಲ್ಲಿ ಕೂಟದ ಕಲಕ್ಕೆ ಅಲ್ಲೆಲ್ಲೇ ತೊಂಬರು ಬೇರೆ ಬಡೆ ದಿನಲೆ ತೊಂದು ಕೂಟದ ಕಲಕ್ಕೆ ಬರೋಡು ಸತ್ಯ ಬೇನೋಡು ಅಲ್ಲಿ ಅಲ್ಲಿ ಕೈಟ್ ಒಂಜಿ the ಅಯ್ಯ ಮುಟ್ಟುದೇನೋ ಮುಟ್ಟುದಿದ್ದೆ ನಂದು ಗೊತ್ತು ಜತ್ತ ಅಲ್ಲೋ ಬೇರೆ ಬತ್ತೇರು ಗಿಂಡು ಕಿಲಾರೊಂದು ಕೋಪೋಡು ಬತ್ತೇರು ಗಿಂಡು ಕಿಲಾರೊಂದು ಕೋಪೋಡು ಬತ್ತದು ಪಂಡೇರು ಕನ್ಯಗೆ ಯಾನು ಬರ್ಪೆ ಬಂಡೇರು ಕನ್ಯಗೆ ಪಿದಾಡಿಗೆ ಬರ್ಪೆ ಅನ್ ಸತ್ಯ ಬೇನಾರ ಬರ್ತಾನೆ ಅವ್ರು ಬೋನ ಏಳ್ಕೈತ ಪಪ್ಪಾರ್ ಗೇಡು ಎಣ್ಣೆ ಕೊದ್ದೊಂದು ನೆಕ್ ಮುಕ್ಕೋಲು ಮುರ್ಕೋಡು ಮುರ್ ಮುಕ್ಕೋಲು ನೆಗಪ್ಪೋಡು ಆಲ್ ಮಡ್ಯಲ ಮಡ್ಯಲರೆ ಆನಡಪ್ಪ ಸೊರ್ಕೊಂಡು ಗೊಬ್ಬೊಂದು ಇತ್ತಲ ಇಜ್ಜಲ್ಲು ಪಂದು ಆವಡು ಲಾಗೇರ್ಗೆ ಲಾಗೇರು ನೆಕ್ ಲಾಗಿ ಮುಕ್ಕೋಲು ಮುರ್ಕೇರ್ಕೆ ಮುಕ್ಕೋಲು ಮಿತ್ತು ಬತ್ತೇರ್ಕೆ ತರೆ ಬುಡ್ದು ಬೆರಿಕು ಬಡಿಯರ್ಕೆ ಕುಡ್ತೇರ್ಕೆ ಕುಡ್ಪುನಾಕ ಓತ ತೊಬಲ್ಲ ಬೊಕ್ಕೆ ಬತ್ತನಿಗೆ ತು ತುತ್ತ ಉಂಟು ದಿನ ಕಲೆ ಹಾಂ ಅದ್ರ ಸತ್ಯ ಅರ್ಧ ಉಂಡತ್ತ ಹಾಂ ಅಂಚ ಅಲ್ಪಲ ಸತ್ಯ ಬೆಂದದ್ದು ಬೈದೇರು ಕನ್ಯೆಗೆ ತೆಗೆದೇ ಉಂಟಾಕೊಂಡು ಅವ ಇದು ಉಂಟಾಕೊಂಡು.